ಕೇಶವಣ್ಣ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ಕಾರ ಮಾರೆ. ಇತ್ತೆ ನಮ್ಮ ಕಾರ್ಯಕ್ರಮ ಶುರು ಮಲ್ಪನೆ ದುಂಬು ಬೆಚ್ಚದಲ್ಲ ಉಂಡ ಬೆಚ್ಚ ತಿಂದ್ರೆ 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 ಬೆಚ್ಚ ತಿಂದ್ರೆ ಉಂಡು ಬರ್ತಲ್ಲ ಚಟ್ಟಂಬಡೆ ಉಂಡು ಇರಿಗೆ ಹೋಗಿ ಬಡ್ಬಲ್ಲೆ ಅತ್ತೆ ಈರ್ನ ಅಂಬಡೆ ಅವು ಚಟ್ಟೆ ಉಂಡು ತೂನಾಗ ಗೊತ್ತಾಪುಂಡು ಅವತ್ತು ಒಂದು ಸೀರಿಯಸ್ ಆದ ಮಾತಿಲ್ಲ ಮೇಲೆ ಚಟ್ಟಂಬಡೆ ಮಣ್ಣೆ ಯಾನು ತಿಂದ್ರೆ ಮಣ್ಣಿ ಇರೇನು ಮುಸುಂಡು ತೂಪಾರು ಚಟ್ಟಂಬಡೆ ತಾನೆ ಏನು ಮೋಂಡು ನಲ್ಪುಡ ವಿಜೇತ ಅವರವರ ನಮ್ಮ ಮಂಡೆ ಚಟ್ಟೆಲ್ಲ ನೀರು ತಲೆನ್ ತೂತು ಬಂಡ್ರೆ ಹೆಂಗೆ ಬಾರಿ ಬೇಜಾರಾಂಡ ಪಾತ ತಲೆನ್ ತೂತು ಬಂಡ್ರೆ ಬಲ್ಲೆವು ಬೆಚ್ಚಾಣ ಕಡೆಗೆ ರೌಂಡ್ ಆಪು ಗೊತ್ತೇ ಇದು ಸೀರಿಯಸ್ ಬೇಜಾರು ಉಂಟು ಅಂಚತ್ ಚಟ್ಟಂಬಡೆ ಅಂಚತ್ ತಿಂದ್ರೆ ತಿಂದ್ರೇನೆ ಚಟ್ಟಂಬಡೆ ಬೆಚ್ಚ ಉಂಟು ಬೆಚ್ಚ ಉಂಟು ಪುಂಡಿ ಉಂಟು ಬೋಡ್ಡ ಬೆತ್ತೈಕೊಂಡು ಇಂಜಿನ ಹೊಟ್ಟೆ ಪುಂಡಿ ಉಂಟು ಅವ ಒಂದು ಕೆಲಸ ಅನ್ಕೊಳ್ಳಿ ನಮ್ಮ ಒಂಜಿ 4-5 ಜನ ಉಳ್ಳೇರು ಒಂಜಿ 5 ಚಾ ಕೊಡಲಿ. ಚಾಯ್ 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 ಅಲ್ಲೋ ಇಂಚಿನ ಒಂದು ಚಾವಿ ಕೊರ್ನೆ ನಾನು ಚಾಯ್ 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 ಇರೇ ಚಾ ತಗೊಡ ಚಾಯ್ ಬೋಡು 5 ಜನ ಚಾ ಬರ್ಬೋದು ಅವು ಆತು ಸರ್ತಿ ದೇಕ್ ನೋಡಿರಿ ಅವ ಹೆಂಗೆ ಆರ್ಡರ್ ಮಾಡ್ಕೊಂಡು ಸ್ಟೈಲ್ ಅಂಚೆ ಬೇರೆ 5 ಜನ ಉಂಡು ಬಂಡಾರ ಅಪ್ಪ 5 ಚಾ ಬರೋಚ್ಚೆ ಚಾಯ್ ಬಂಡ ಒಂಜಿಕ್ಕೆ ಚಾಗಂತನ ಓಹೋ 5 ಜನ ಐತನ 5 ಚಾಯ್ 5 ಚಾಯ್ ಬಂದು ಒಂದು ಫಸ್ಟ್ ಟೈಮ್ ಕೇನ್ ನಾನು ಈ ಒಂಜಿ ಟೆಕ್ನಿಕ್ ಇರ್ನ ಅವ ಹೆಂಕಲ್ಲ ಯಾನ್ ರೈಲ್ವೆ ಸ್ಟೇಷನ್ ಇತ್ತೀನಿ ಬೇರೆ ಫಸ್ಟ್ ಟೈಮ್ ಯಾನ್ ಚಾ ಕೊರೋ ನಿಂತೀನಿ ರೈಲ್ವೆ ಸ್ಟೇಷನ್ ಕಿಟ್ಲಿ ಬತ್ತ ಅಪ್ಪಗ ಹೆಂಕ ಅವನ್ ಅಭ್ಯಾಸ ಚಾಯ್ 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 ಅಪ್ಪಗ ಯಾರಣ್ಣ ಬರ್ಬೇಕು ಅಣ್ಣ ಕೊರಿ ಚಾಯ್ ದಾವನಿ ಅಪ್ಪ ಚಾ ದೇತು ಪನ್ಪುಣ ಸ್ಟೈಲೇ ಹಾಕ್ಲಿ ಚಾ ದೇತು ಅಂದ ಮತ್ತೆ 2 ಜನ ಕಾಫಿ ಕೆಂಡಿರಡ 2 ಜನ ಕಾಫಿ ಕಾಫಿ 10 ಜನ ಬರ್ತದ ಒಣಸ್ಕೆಂಡಿರಡ ತಾಲಿ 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 ನನ್ನ ಮೂತಾಲಿ ಬಾಕಿ ಅಂಚದಿತ್ತ ಗೊತ್ತಾ ನೀರಿನ ಸ್ಟೈಲ್ ಗೊತ್ತಾ ನಿಂಗೆ ಸ್ಟೈಲ್ ಗೊತ್ತಾ ಒಂದೊಂಜಿ ಪೊಸತ್ತಿ ನಾನು ಒಂಚೂರು ಕಲ್ತೀನಿ ಬೆಚ್ಚಪುಣೆ ಹೆಂಗ ಟೈಮ್ ಇಚ್ಚಿ ಬೇರೆ ಹೆಂಗ್ ಬೆಚ್ಚದಲ್ಲ ತಿಂದ್ರೆ ತಿಂದ ಕೊರ್ಲೆ ಬೆಚ್ಚ ಪುಂಡಿ ಉಂಟು ಓಕೆ ಪುಂಡಿ ಹಲೋ ಆತು ಕುರ್ಚಿ ಹೆಂಗ್ ತಾಯ ಕಡೆ ಮುಂಜಿ ಜನ ರಡ್ಡಿ ಮತ್ತೆ ಬೇರೆ ಅವು ಜೀವನ ದಾಪುಣ ತಿಂಡಿ ಪಂಡೆ ದಕ್ಕುನ ಯಾನ್ ತಿನ್ನೋಣ ನೀವು ಅಂಚತ್ ಬೇರೆ ಮಲಮಲ ಬಾಕಿ ಇದು ಹೋಟೆಲ್ ಡಂಚ ಇಂಚ ಒಂದು ಮಾಡದೆ ಹಿಂಗಿತ್ತ ದಕ್ಕುನ ಪುಂಡಿ ಎಂತ ಕೊರಿಯರ ಅಂಚತ್ ಈಗ ದಾರೆ ಬೇರೆ ಅಂಚತ್ತು ಹಿಂಗಿನ ಪ್ಲೇಟ್ ಬರ್ತು ನಾಳೆ ನಾನು ಒಂದು ದಕ್ಕುಡೆ ದೇವಣ್ಣ ಮುರಂದತೆ ಮುರೇನಿದ ಹೋಗ ಏನಿತ್ತ ಇನಿತ ಎಲ್ಲತ್ತಿಗ ಅಂದ್ರು ಇನಿತೆ ಇನಿತ್ತು ತಿಂಡಿ ಬೇರೆ ಅಂಚ ಬೇಜಾರು ಮಾಡ್ಬಿಟ್ಟು ಕೇಳ್ತುಲೆ ಕೂಸುದುಕೊಂಡೆ ಮತ್ತೆ ಈ ಪುಂಡಿಗೆ ಹೋಟೆಲ್ ಉಂಟು ತುಂಬು ಕಾಲಿ ನಮ್ಮ ಈ ಈಚಿನ ಒಡೆ ಅಂಬಡಿ ಮಾತ್ರ ಹೊಟ್ಟೆ ಅಂಬಡಿ ಹೊಟ್ಟೆ ಈ ಸರ್ತಿ ನಮ್ಮ ಪುಂಡಿಗಳ ಹೊಟ್ಟೆ ಅಂತ ದೇವಣ್ಣ ಜೀರ್ಣ ಪಕ್ಕ ಹಾಕಿದ್ದಾರೆ ಅವಿ ಸ್ಟಡಿ ಕೊಡ್ತಾರೆ ಫುಲ್ ಸ್ಟಡಿ ಎಂಜೊಂಡು ಅದೇ ಏಕ್ ಸ್ಮೂತ್ ಪುಂಡಿ ತೊಲೆ ಎಂಕಲ್ ಪುಂಡಿ ಮಾಡ್ಕೊಂಡ ಜನಕ್ಕೆ ಬಾರಿ ಖುಷಿ ಉತ್ತ ಪುಂಡಿ ಗಿತ್ತಿನ ಅಂತ ಒಂಜಿ ಉದಾರ ಎತ್ಕೊಳ್ತಾರೆ ಅಪ್ಪಂಡ ಇದು ಪುಂಡಿ ಕೇಶವೇ ಪುಂಡಿ ಈಶ್ವರ ಪುಂಡಿ ಬಲ್ಲಿ ಈಶ್ವರ ಪುಂಡಿ ಓಕೆ ಒಂದು ಚಾ ತಿಕ್ಕೋಣ ಓ ಚಾ ತಿಕ್ಕೋ ಅದು ಬೋರ್ಡ್ ಮೇಲೆ ಬಲ್ಲೆ ಚಾ ತಗೊಂಡು ತಿಕ್ಕೋ ಅಂದ ಅಂದರೆ ಕಾಡ ಬೇಕು ಅತ್ತ ಹೋಟೆಲ್ ಬೇಕು ಅತ್ತ ಹೋಟೆಲ್ ಇದು ಎಂಟ್ರಿ ಮಾಡ್ಕೊಂಡು ನೀವು ಮತ್ತೆ ಫಸ್ಟ್ ತಿಂದು ಬಲ್ಲಿ ಬೇರೆ ಲಾಸ್ಟ್ ತಿಂದು ಹೋಟೆಲ್ ಹೋಟೆಲ್ ಬರೀಬೇಕು ಕಡೆಗೆ ಒಂದು ಮತ್ತೆ ಬೈದ ಜನ ನಮ್ಮರೆ ಚಾ ಓಕೆ ಬರೀ ಇನ್ನೊಂದು ಬೆಚ್ಚ ಉಂಟು ಅಯ್ಯೋ ಅದೇ ಏತ್ ಸೀಪೆ ಚೀಪೆ ಚೀಪೇರೆ ಚಾನ್ಸ್ ಇಚ್ಚಿ ಕರೆಕ್ಟ್ ಉಂಡು ಬೇರೆ ಈ ರೆಂಚಿನ ಇರು ಪರ್ಲೆ ಕರೆಕ್ಟ್ ಉಂಡು ಅಂತ ಒಂಜಿ ಗಲೀಜಿ ಎಕಡೆ ಈ ಪುಂಡಿನ ಪೂರ ಕೈ ಪಾಡ್ದು ಕೊರಿಯಾರು ಇದು ಆಕ್ಚುಲಿ ಮುಲ್ಪ ಗ್ಲೌಸ್ ಪಾಡೋಡು ಕ್ಲೀನ್ ಉಪ್ಪೋಡು ಕ್ಲೀನ್ ಉಂಡು ಮೇರೆ ಕ್ಲೀನ್ ಇತ್ತಿನೇಟ್ ಎನ್ನ ಹೋಟೆಲ್ಗೆ ಈ ನಮ್ಮನೆ ಜನ ಬರ್ಪುಂಡು ಗೊತ್ತಾಂಡತೆ ಏನಿತ್ತೆ ಇರ್ನದು ಬರ್ಜ ಅತ್ತೆ ಉಂಡು ಯಾನ್ ಈರ್ನ ಇಂಟರ್ವ್ಯೂ ಬೈದಿನಿ ಅತ್ ಈರ್ ಎನ್ನ ಇಂಟರ್ವ್ಯೂಗೆ ತಂದುಲ್ಲ ಈರು ಮಲ್ಪುಣ ತೋಚಿ ಮೇರೆ ಇದು ಇನ್ನೂ ನಿಂಗುನೇ ಉಳ್ಳಾರತ್ತೆ ಯಾಪ ಸ್ಟಾರ್ಟ್ ಆವು ಯಾಪಲ ಒಂಜಿ ಹೋಟೆಲ್ ಟೇಬಲ್ ಇಡ್ದು ನಮ್ಮ ಗ್ಲಾಸ್ ತೆಪ್ಪುವ ತಿಂದದ್ದು ಜನಕ್ಕೂ ಲಕ್ಕದ ಪೋನಾಗ ನಮ್ಮ ಗ್ಲಾಸ್ ತೆಪ್ಪುವತ್ತೆ ಅಪ್ಪಗ ಎಂಕ್ಲು ಐನು ಬಿರೇಲ್ಟಲ್ಲ ಆಜಿ ಗ್ಲಾಸ್ ತೆಪ್ಪು ಪಂಡ ಮಿಡ್ಲೊಂಜಿ ಗ್ಲಾಸ್ ಬರ್ಪುಂಡತೆ ಈ ಮಿಡ್ ಐನು ಬಿರೇಲ್ 5 ಗ್ಲಾಸ್ ಆಜಿ ಬಿರಲ್ ಉಂಟಾ 5 ಬಿರೇಲ್ ಮೇರೆ ಮಿಡ್ಲೊಂಜಿ ಗ್ಲಾಸ್ ಐನು ಒತ್ತು ಇಂಚ ತೆಪ್ಪೋಡೆ ಇಂಚ ಗ್ಲಾಸ್ ತೆಪ್ಪು ಒಂಜಿ ಟಪ್ಪ ಜಾರ್ದು ಬಿಡವು ಅಂಚ ಆತು ಕೊಡ್ತಾನೆ ಗಾಯ ದನಿ ಬತ್ತದು ನೆರ್ಪೆ ನಾನು ಎನ್ನ ಕೈಕಾರ್ ಪೊಳಿತನ ನಾ ಕೈಕಾರ್ ದನಿ ಮುರುಟು ಕಟ್ಟತನ ಸಮ ಗ್ಲಾಸ್ ತೆಪ್ಪರ ಅಪ್ಪಜಾಯ ತತ್ತು ನೆರ್ಪೇರ್ ಮೇರೆ ಅವೇ ಬೆಚ್ಚಾಪುಣತೆ ಪಿರನೇರು ಅಯ್ಯೋ ಪಿರನೇರ್ನ ಮನದಾನಿ ಕಡ್ಬಿಡ್ತೀನಿ ಏರಿ ಹಿಂಗೆ ಬೆಚ್ಚದಾಗ್ಲಿ ಮತ್ತೆ ಆ್ಯಂಕರಿಂಗ್ ಮಾಡ್ತೀರಿ ಅಂಚತ್ ಮೇಲೆ
ఈ గ్లాస్ మొత్తం పోతే గ్లాస్ మొత్తం ఆయన బెచ్చుడు అల్ప మూరి ఇడుకొని పాడు ఆ పక్క ఈ ఐన్ గ్లాస్ వరకు నవ్వుల కూడా ಅದು ನಮ್ಮ ಒಂಜಿ ತಿಂಗಳದ ಫುಲ್ ಸಂಬಳ ಉಂಟು ನಮ್ಮ ಸಂಬಳ ಕಟ್ಟ ಇದು ತಿನ್ಪುನೇನಾ ಅತ್ತೆ ದಲ ಎಂದ ಕ್ವಶನ್ ದಲಕೇನ್ವರ ಏನ್ ರಡ್ ಬುರ್ತಿನ ಬಂದ್ ಅವಲೇ ಉಂಡು ಮೇರೆ ಓ ಮನ್ಸು ಬಿಡ್ದು ಇದ್ದಾರೆ ಅವು ಎನ್ನೆಟ್ ಗುರೆಲ್ಲ ಅಂದ್ ಇರ್ನ ಆಂಡೆ ಹಿಂಗೆ ಬೋಲೇತ ಬೆಲೆ ಉಂಟು ಅತಿ ಮರಣಿ ದೈತ್ಯ ಕೊಡ್ತಾರೆ ನನ್ನ ಒಂದೇ ಸಮಯದಿಂದ ಪೂರ ಹಾಳಾದ್ವು ಪಕ್ಕ ಮುಗಿದ್ಲೆ ಮನುಷ್ಯ ಓಲ ತಿನ್ಲೆ ಮೇಲೆ ಜೀರ್ಣ ಶಕ್ತಿ ಇತ್ತಂದ ಒಯ್ ಇಲ್ಲ ತಿನ್ನೋಳಿ ಯಾಪದಲ್ಲ ತಿನ್ನೋಳಿ ಮಾತ್ರ ಬಾರಿ ಎಡ್ಡೆ ಉಂಟು ಥ್ಯಾಂಕ್ ಯು ಈ ಡೈಲಾಗ್ ಒಳ್ಪಣ ಕೇಳಿದ್ದೆ ಬೇರೆ ಸಮ ಬೇರೆ ಅವು ನಿಖಿಲ್ ಟಿವಿದ ಚಾನಲ್ ಐತಾರ ರಾತ್ರಿ 1 ಗಂಟೆ ಕೊಂಡ ಪ್ರತಿ ಐತಾರ ಓಕೆ ಥ್ಯಾಂಕ್ ಯು ಶೇ ಕರೆಕ್ಟ್ ಮೇರೆ ಇರ್ನ ಪ್ರೋಗ್ರಾಮ್ ತೂದು ಎನ್ನ ಬಡಿದು ಎನ್ನ ತೂಯಿ ಬಿಟ್ಟಿಗೆ ತಾತಣ್ಣ ಕೇಳಿ ಬಿಟ್ಟಿಗೆ ಬಂದ್ಬಿಡಿ ಓಕೆ ಥ್ಯಾಂಕ್ ಯು ವಾಸ್ ಫಸ್ಟ್ ಪ್ರಮೋಷನ್ ಆಯ್ನಿ ಯಪ್ಪ ಎಂಚ ಪ್ರಮೋಷನ್ ಮೇರೆ ಪೂನಾಡು ದರ್ವೇಸಿ ಒಂದು ಹೋಟೆಲ್ ಇತ್ತು ದರ್ವೇಸಿ ಪೂನಾ ರೈಲ್ವೆ ಸ್ಟೇಷನ್ ಬ್ಯಾಕ್ ಉಂಟು ಹೋಟೆಲ್ ದರ್ವೇಸಿ ಆ ಹೋಟೆಲ್ ಡೆಂಕ್ ಇನ್ನೊಂದು ನ್ಯಾಕ್ ತೆಗೆ ಅನಿಲ ಅಂಚೆನೆ ದರ್ವೇಸಿ ಉಪ್ಪು ಹೇಜೆ ಆಯ್ತಾ ಹೋಟೆಲ್ ಆರು ಭಯಂಕರ ರಪ್ಪಸ್ ದರ್ವೇಸಿ ಎತ್ತಾರ ರಪ್ಪಸ್ ನಮ್ಮದಲ್ಲ ಒಂಚೂರು ಮಿಸ್ಟೇಕ್ ಬಂದ ಚಟ್ಟ ಹಾಕದ ಹಿಂಗೆ ಎತ್ತೋ ಸರ್ತಿ ಹಾಕದ ಒಂಜಿ ಸೈಡ್ ಉಲಾಯ್ ಬೇಕು ಅಂಚೆ ಒಂದು ಸಾರಿ ಉಲಾಯ್ ಬರ್ತಾನೆ ಅವ ಬಂಪರ ಗಾಡಿದ ಅಂಚೆ ಹತ್ತು ಮೇರೆ ಅವ ಹಾಕದ ಎತ್ತೋ ಜನರ ಪೆಟ್ಟಿ ಅಂತ ಬೇರೆ ಮಲ್ಲ ಹೋಟೆಲ್ ದಾಗ ದನ್ನ ಅಲ್ಪ ಮೈಟ್ ಉಂಟು ಗೊತ್ತಾಪಣ ಅಲ್ಪ ಒಂಜಿ ಕಲೆ ಉಂಟು ಅವು ಕಲೆ ಸೀಕಡ್ ಬೇರೆ ಅವತ್ತು ಈ ಒಟ್ರಾಜ್ ಮಾತಿನ ನೆಕ್ ಅಟ್ಯಾಚ್ಮೆಂಟ್ ಕೊಚ್ಚು ಅವೇ ಗಸಂಟ್ ಗಿರಾಕಿ ಬಂಡ ಆಯ ತಿಂದ್ರೆ ಬರ್ಕೊಂಡು ಒಂಜಿ ಉದರ್ಕೆ ನೂತು ಅದು ನಿಜವಾದ ಬೋರ್ ತಿನ್ನೋ ಗೋಲಿ ಬಜೆ ಮಾತ್ರ ಆಯ್ಕೇನು ನೀ ತಿಂಡ್ರಂಜಿನ ಬೇರೆ ನಮ್ಮ ದೊಂಡ ಬಿಚ್ಚಾದ ಮಾಡ್ಕೊಂಡು ಅಂಬೇಡ ಉಂಡು ಚಿಕ್ಕ ಚಟ್ಟಂಬೇಡ ಉಂಡು ಹೋಳಿಗೆ ಉಂಡು ಬೋಡಿ ಉಂಡು ಅವು ಉಂಡು ತಿಗಲ್ ತಟ್ಟ ಉಂಡು ಲಾಸ್ಟ್ ಗಾಯ ಬಂಡು ಒಂಜಿ ಪ್ಲೇಟ್ ಗೋಲಿ ಬಜೆ ಉರ್ಲಿ ಕೆಲವರು ಲೇರು ಜೋಡಿ ಪಕ್ಕಿಲ್ ಕೆಲವು ಬರ್ಪ ಚಾ ಬರ್ರೆ ಚಾದೆ ತೊನ್ನಿ ಕಾಲು ಎಂಜಿನ ಬೋರ್ಡ್ ಒಂದಿಗೆಲ್ಲ ಕಾಟೆ ನಿನಗೆ ಎಂತ ಬೇಕು ನನಗೆ ಕಾಫಿ ಒಂದು ಚಾ ಕೊರಲೆ ಒಂದು ಕಾಫಿ ಕೊರಲೆ ಅವು ಮುಗಿಯರ ನಾನು 2 ಗಂಟೆ ಮೂಡು ಮನೆ ಇನ್ನೊಂದು ಹಾಕ್ತಿರ್ಲಿ ಅಲ್ಲ ಮೋನಿ ಇಂಬೆ ತೂಪಲಿ ಅಲ್ಲ ಮೋನಿ ನಾಯ ತೂಪಲಿ నువ్వు తూదే టైం పాస్ ఎంక టైం పాస్ ఎక్కి ఎంక మొదలు అక్కద పాడి మెతకలు బెత్త కుళ్ళొచ్చా ముగ్గులో పునోను కుళ్ళాది ముగ్గులు నక్కునేపా ಖಾಲಿ ತೂಪುನಿ ಬೇತಾಲಚ್ಚಿ ಖಾಲಿ ತೂಪುನಿ ಅಲ್ಲೇ ಈ ರೀತಿ ತೂಪ ಬರುತ್ತೆ ಅಂಚೆನೆ ಸೇಮ್ ಅರ್ಬುಗಟ್ಟು ತೂಪುನಿ ಅಲ್ಲೇನೆ ಅಂಚಿನ ತೂತು ಟೈಮ್ ಹೆಂಗ ತೂವಾಡು ಬಂಡ ರಟ್ಟೆ ಕಾಸು ಬರ್ರಂಡು ಐಕ ತೂಪು ಇತ್ತೆ ತೂತಾರೆ ಮೇಲೆ ಒಂಜಿ ಟೇಬಲ್ ಕೆಲವು ಹೋಟೆಲ್ ಉಂಡು ರಟೇ ಜನ ಕುಳ್ಳು 4 ಜನ ಸೀಟ್ ಆಂಡಲ್ಲ ಐಟು ಕುಳ್ಳು ರಟೇ ಜನ ಇಂಚ ಅಡಪ್ಪ ಕುಳ್ಳು ಬೇತಕ್ಲೇರ್ಲ ಕುಳ್ಳನಲ್ಲಿ ಅವು ಮತ್ತೆ ನಮ್ಮ ಸ್ವಂತ ಇಲ್ಲಲ್ಲಿ ಕುಳ್ಳೋಡಿ ಅಂಚ ಮತ್ತೆ ಹೋಟೆಲ್ ಬೋದು ಅಂತ ಸೈಟ್ಗಳು ಇಂಚ ಕುಳ್ಳೋಡು ಕೆಲವರು ಇಂಚ ಗೊತ್ತುಂಡೆ ಎಂಗ್ಲಲ್ಲಿ ಎದುರು ಶ್ರೀರಮಣ್ಣ ಅಂಗಡಿ ಇತ್ತು ಶ್ರೀರಮಣ್ಣ ಅಂಗಡಿ ಪುಡ್ಸು ಮಾತು ಮಾರು ಅಂತೇಳಿ ಪುಡ್ಸು ಮಾತು ಮಾರುವಾಗ ಕೆಲವು ಮಲ್ಲ ಜೋದಕ್ಕೆ ಬರ್ಬೋದು ಮಲ್ಲ ಜೋದಕ್ಕೆ ಅವನ ಗೊತ್ತು ಶ್ರೀರಮಣ್ಣ ಎಂಜಿನುಂಡು ಆ್ಯಪಲ್ ಉಂಡೆ 6 ಆ್ಯಪಲ್ ಕಟ್ಲೆ ಮುಸುಂಬಿ ಇನಿತಾನೆ ಮುಸುಂಬಿ ಆನೆ ದೈಟ್ ಆಪುಂಡ ಅಂಚತ ಸುಮಾರು ದಿನ ಹೋಗಿ ಹಾಗೆ ಇನಿತಾನೆ ಒಂದು ಅರ್ಧ ಬಾಟ್ಲಿ ದ್ರಾಕ್ಷ ಬಾಟ್ಲಿ ಪೂರ ಬಂಡೆ ಕಟು ಬೀರ ಬಣ್ಣ ಬರ್ಪ ಬೀರ ಬಣ್ಣ ಕೈ ನಿಂಗದು ಮಿತ್ತು ಬರ್ಪುಣತ ಹಾಗೆ ಈ ಅಂಗಡಿ ತೋಜು ನಿಜ ಇಂಚನೆ ಹೋಗು ಓ ಬೇರೆ ಅಲ್ಲ ಬೇರೆ ಅಲ್ಲೇ ಮೇರೆ ಓಕೆ ಅದು ಇರ್ನ ಚಟ್ಟಂಬಡೆ ಎಲ್ಲ ಚಟ್ಟಂಬಡೆ ಬಾರಿ ಫೇಮಸ್ಗೆ ಹೋಟೆಲ್ದ ಚಟ್ಟಂಬಡೆ ಬಾರಿ ಫೇಮಸ್ಗೆ ಐಟೇ ಈ ಕೇಶವಣ್ಣೆ ಕಾಸು ಮಂದಿರು ಬಂದಿರು ಕೆಲವು ಸತ್ಯ 100% ಯಾಕೆಂತ ಕೇಟ ಚಟ್ಟಂಬಡೆ ಎಂಕ್ಲೆಗೆ ಒಂದು ಧೈರ್ಯ ಚಟ್ಟಂಬಡೆ ಟೇಸ್ಟ್ ನಿಜ ಬಂಡ ಕಡ್ಲೆ ಸಲಾಡ್ ಮಲ್ಪುಣಂಚಿನ ಚಟ್ಟಂಬಡೆ ಅವು ಏರೆಗ್ಲ ಕುಳಿದು ಟೈಮ್ ಪಾಸ್ ಮಲ್ಪರೆ ಪಂಡಿನ ಒಂಜಿ ವಸ್ತು ಇದನ್ನು ಗೋಲಿ ಬಜೆ ಅಂದ ಅವು ರೌಂಡು ಹಂಗೆ ತಿಂದು ಗೋಲಿ ಚಟ್ಟಂಬಡಿಗೆ ಬಾರಿ ಟೈಮ್ ತಾವು ಅಲ್ಲ ಟೇಸ್ಟ್ ಒಕ್ಕಂಚಿನ ಅಂದಕೆಂಡ ಎಂಕ್ಲೆಗೆ ಏರ್ನಡ ಸಾವು ಆಪು ಅಪ್ಪ ಚಟ್ಟಂಬಡಿ ಆರ್ಡರ್ ಬರ್ಪು ನಮಕ್ ಓಲ್ಲ ಕಟೀಲ್ದಾಗಲ ಆಟ ಆಪು ಅಪ್ಪ ಚಟ್ಟಂಬಡಿ ಆರ್ಡರ್ ಬರ್ಪು ಎಂಕ್ಲೆಗೆ ಅಂಚಾದ ಚಟ್ಟಂಬಡಿ ಮೇಯ್ನ್ ಕಾಸು ಮಲ್ಪರೆ ಚಾನ್ ಐಟ್ ನಿಜವಾದ ಎಂಚಿನ ಅಂದಕೆಂಡ ನಮ್ಮ ಊರು ನಮ್ಮ ತುಳುನಾಡು ಏರ್ ಒಂಜಿ ಹೋಟೆಲ್ಗೆ ಬರಡು ಒಂಜಿ ವೆಯ್ಟರ್ ಲೆಪ್ಪಿರಂದಣ್ಣ ಅಣ್ಣ ನಮ್ಮ ಬನ್ನೇಟ ಇಜಿಂದ ನನ್ನ ಮುಕ್ಕಳು ವಿದಾಯ ದಾಖಲ ನೆತ್ತಿ ಬೆಟ್ಟಿ ನಮ್ಮ ಪಾರ್ ಮಾಡೋತಿ ನಮ್ಮ ತುಳುನಾಡು ದಾಖಲ ಕಾಲೇಜ್ ತುಳುನಾಡು ದಾಖಲ ಅನ್ನ ದಾತಂಡ ಅನ್ನ ತಿಂದರೆ ಅಪ್ಪ ನಮ್ಮ ಒಂದು ಐಟಮ್ ಬಂದ ಕರೆಕ್ಟ್ ನಿಕ್ಕಿಂಜು ಒಂದು ಆರ್ಡ್ರ್ ಮಾಡ್ತೇವೆ ಅತನ ನಾನು ಚಾಕ ಅತನ ಒಣಸದ ಆರ್ಡ್ರ್ ಮಾಡಿ
అయితే పొరలేపోతే కొంచెం నమ్మ తుಳುనాడదాకా కొంచెం టిప్స్ కొరుకునిందాండ కొంచెం 5 ರೂಪಾಯಿ ಇದು ರೂಪಾಯಿ 20 ರೂಪಾಯಿ 10 ರೂಪಾಯಿ ನೋಟ್ ಇದು ರೂಪಾಯಿ ఇదైదాకలి వర్ణాలైన పూజలు పోపడ 10 ರೂಪಾಯಿ ಕಮ್ಮಿ ಜಿಪಿಯರು 10 ರೂಪಾಯಿ ಕಮ್ಮಿ ಭಾರಿ ಕಮ್ಮಿ ಅಂಚಿನ ಉಳ್ಳ ಗಸಂಟ್ ಗಿರಾಕಿ ಅದು ಪೋಡು ಅಕಲು ಒಂಜಿ 2 ರೂಪಾಯಿ 2 ರೂಪಾಯಿ ನಟ್ಟುನೇ ಸಮೇತ ಇತ್ತೆ ಪಿರೋಗ ರೂಪಾಯಿ ಚಿಲ್ಲರಿಂದ ಪತೋನ್ ಮಾಡು ಎಂಗ್ಲಿ 2 ರೂಪಾಯಿ ಇದು ಕೆಲವು ಮಾತ್ರ ಮೈಂಡಿಗೆ ತೆತ್ತೋರು ಅಂಥದ್ದು ನಮ್ಮೊಂದು ಹೋಟೆಲ್ಗೆ ಹೋಪ ಅಂದಂಡ ಆ ಹೋಟೆಲ್ ಬೇಲೆ ಮಲ್ಪುನಕ್ಲು ಪ್ರತಿ ಒರಿಯಲ್ಲ ಹೋಟೆಲ್ ಕ್ಲಾಸ್ ತೆಕ್ಕುನಾಯಾಡು ಅತ್ತನ್ನು ನನ್ನ ಸಪ್ಲೈ ಮಲ್ಪುನಾಯಾಡು ಅತ್ತು ಲೈಕ್ ಕಿಚನ್ ಹೋದು ಫುಡ್ ಮಲ್ಪುನಾಯಾಡು ಹೋಟೆಲ್ ಕ್ಯಾಶ್ ಕುಲ್ದಿಲಕ್ಲೆ ಅಕ್ಲ ನೇರ್ಲಿ ಎಲ್ಲೇ ಮಲ್ಪೊಚ್ಚಿ ಹೇಗೆಂದ್ರೆ ಅಕ್ಲ ನಾವು ಕರ್ಮ ನಿತ್ಯ ಕರ್ಮ ಅಂತ ಬರ್ಬೇಕು ಮನ್ಪುನ ಬೇಲೆ ಅಕ್ಲ ಮಲ್ತೊಂದಿರತ್ತಂದ್ರೆ ಮನುಷ್ಯಂದ ಆಯ್ಬೊಕ್ಕ ಆಯ್ ಭೂಮಿಗೆ ಬತ್ತಿಬೊಕ್ಕ ಆಯನ ಕೆಲಸ ಮಲ್ಲಗೆ ಇತ್ತೆ ನಮಕ್ ಸಪ್ಲೈ ಮಲ್ಪುನೆ ನಂಗೆ ಫುಡ್ ಕೊರ್ಪಿ ಅದನ್ನ ಆಡ ದೇವೇರು ಕೊರ್ಪವನಿಂದ ನಮ್ಮ ಎಣ್ಣೆ ಅಂದಾಂಡ ಐಡ್ದು ಮಿತ್ತದ ಬೇಲೆ ಇಚ್ಚಿ ನಂಕಲ ಆಗ್ಲದ ಅದನ್ನ ಒಂದು ಸಂಬಂಧ ಉಂಟು ನಮ್ಮ ಇತ್ತದ್ದು ಹಿಂದಿಡು ಪಂಪು ಜನ ದಾನೇ ಪರ್ ಲಿಕ್ಕಾಹೆ ಕಾನೇ ವಾಲೋಂಕಿ ನಾಮು ಅಂಚ ಆ ಒಂಜಿ ಧಾನ್ಯ ನಮಕ್ ಫುಡ್ಡಾದ ನಮಕ್ ಬುಕ್ಕರಿ ಕೊರಡುಂದಾಂಡ ಆ ದೇವೇರ ಆಡ ಕೊರ್ಪವನಿಂದ ನಮ್ಮ ಎಣ್ಣೆ ಅಂದಾಂಡ ಅವು 100% ಸತ್ಯ ಬರ್ಜ ಅತ್ ಒಂದು ಯಾನ್ ಈರ್ನ ಇಂಟರ್ವ್ಯೂ ಬೈದಿನ ಅತ್ ಈರ್ ಎನ್ನ ಇಂಟರ್ವ್ಯೂಗೆ ತಂದುಲ್ಲ ಈರು ಮಲ್ಪುನ ತೋಚಿ ಮೇರೆ ಇದು ಇನ್ನೂ ನಿಂಗು ನೇಟ ಉಳ್ಳಾರತ್ತೆ ಯಾಪ ಸ್ಟಾರ್ಟ್ ಆವು ಪಂಡ ಈರ್ನ ಅಯ್ಯೋ ಪಿರನೇರ್ನ ಮನದಾನಿ ಕಡ್ಬಿಡ್ತೀನಿ ಮೇರಿ ಹೆಂಗೆ ಬೆಚ್ಚದಾಗ್ಲಿ ಮತ್ತೆ ಆ್ಯಂಕರಿಂಗ್ ಮಾಡ್ತೀರಿ ಅಂಚತ್ ಮೇರೆ ಹಿಂಗೆ ತಿಳಿಪು ನಿಂಗೆ ಹೆಚ್ಚು ಮೇರೆ ಒಂದು ಮುರಾಣಿ ತಾಂಡ ಇರು ಟೇಸ್ಟ್ ಇಂಚ ರಟ್ಟು ಪುಂಡಿ ತಿಂದಾರ ಮರ್ರೆ ನನ್ನ ಮುರಾಣಿ ದಾದ ಇರು ದೊಡ್ಡ ಜಪ್ಪುಂಡಿಗೆ ಪಕ್ಕ ಮುರಾಣಿ ದಾಂಡ 5 ದುಮ್ಮು ದಾಂಡ ಅಂತ ಬಂಡ ರಟ್ಟೆ ಕಾಸು ಬರ್ರಂಡು ಐಕ ತೂಪು ನಾನೇ ತೇಟ ನಾಲೇಟು ಬೇತೆ ತುಲ್ಬತ್ತಿನ ಫುಲ್ ಉಂಡು ಒಣಗಿ ಪೋಪೇರು ಅಂಚದೆ ಬೆಚ್ಚ ಲಾಸ್ ಅವ್ರು ಅಡ್ಡ ಐಟಮ್ ಕುಡಂಜುಂಡು ಅವ್ರು ಮರೆತು ಚಟ್ಟ ಮಾಡಿ ತೂದೆ ಮಾಡಿದ್ರು ಇದು ನಾವು ಮಿತ್ತದ ಅಂಬಡಿ ದುಡ್ಕೊಂಡಿಲ್ಲ ಮಿತ್ತದ ಈರೊಂದು ಪ್ರೋಗ್ರಾಮ್ ಬೇಗ ಉಂಟಾವರ ನೀರಿನ ಚಟ್ಟ ಅಂಬಡಿ ಅವು ಒಂದು ಮಾಡಿದ್ದು ಫುಡ್ ಹಾಲ್ ಮಲ್ಪರೆ ಬಲ್ಲಿ ಏಪಲ ಚಟ್ನಿ ಉಪ್ಪಾಡು ಅವು ಗಂಜಿ ಉಪ್ಪಾಡು ಅಲ್ಲ ಏರ್ಲ ಹಾಲ್ ಮಲ್ಪರೆ ಬಲ್ಲಿ ಹಾಲ್ ಮಲ್ಪರೆ ಬಲ್ಲಿ ಒಂದು 100% ಕರೆಕ್ಟ್ ಮಾಡಿ ಫುಡ್ ಹಾಲ್ ಮಲ್ಪರೆ ನೀರು ಆಮೇಲೆ ವೇಸ್ಟ್ ಮಾಡ್ತಾರೆ ನೀರು ಖಾಲಿ ಚಟ್ನಿ ಚಟ್ನಿ ಎಂಗ ಡೌಟ್ ಈ ಆಯಿಲ್ಲಡೆ ಇರ್ಲ ಬೋಂದುಲ್ಲಾರ ಅನ್ನದೇ ಈರ್ಲ ಬನ್ಸು ಗೋಲಿ ಬಜೆ ಬತ್ತೊಂಬೋಪರ ಯಾನ್ ಏರ್ನ ಬನ್ಸು ಗೋಲಿ ಬಜೆ ಬತ್ತೊಂಬೋಪಿನಿ ಈರು ಸಪ್ಲೈ ಮಲ್ಪರ್ಗೆ ಅಲ್ಪ ಧರ್ಮೋಕು ಏರ್ ನನಗೆ Be like Bola.